ಹಾಯ್ ಮಾತೆರೆಗ್ಲ ಸೊಲ್ಮೆಲು ಬೊಕ್ಕ ಇನ್ನಿತ ಬೊಲ್ಪುದ ಒಂಜಿ ವಿಡಿಯೋನು ಸ್ಟಾರ್ಟ್ ಮಲ್ಪುಗ ಇಂಚರ ತುಕ್ರಪ್ಪ ಮೇರ್ ಹಾಯ್ ಪನರ ಪಂತೆರ್ ಅರೆಗ್ಲ ಹಾಯ್ ಬೊಕ್ಕ ಇನ್ನಿತ ವಿಡಿಯೋನು ಶುರು ಮಲ್ಪುಗದೆ ಮಾತೆರ್ಲ ಎನ್ನ ವಿಡಿಯೋನು ಇಷ್ಟ ಮಲ್ತೊಂದುಲ್ಲೆರ್ ನಿಕ್ಲೆ ಮಾತೆರೆಗ್ಲ thanks ಅಂಚನೆ ಮಾತೆರೆಗ್ಲ ಸೊಲ್ಮೆಲು ಇಂಚರ ಮಸ್ತ್ ಖುಷಿ ಆಂಡ್ ಅಂಚನೆ ಮಾತೆರೆಗ್ಲ ನಿಕ್ಲ ಫ್ರೆಂಡ್ಸ್ಗ್ ಪೂರ ಈರ್ನ ಫ್ರೆಂಡ್ಸ್ಗ್ ಪೂರ ಶೇರ್ ಮಲ್ಪುಲೆ ಬೊಕ್ಕ ಸಪೋರ್ಟ್ ಮಲ್ಪುಲೆ. ಹಾಯ್ ಮಾತೆರೆಗ್ಲ ಸೊಲ್ಮೆಲು ಬೊಕ್ಕ ಲಕ್ಕ್ಯಾರ ಮಾತೆರ್ಲ ಕೂಲಿ ದಿಕ್ಕ್ಯಾರ ದಾದ ಪೂರ ಮಲ್ತಾರ ಯಾನ್ ಲಕ್ಕೆ ಲಕ್ಕುದು ಮೋನೆ ದೆಕ್ಕುದು ಅಲ್ತೊಕ ಬಾತ್ರೂಮ್ ದೆಕ್ಕುದು ಮೀದು ಬತ್ತೆ ನನ್ನ ಅಡಿಗೆ ಶುರು ಮಲ್ಪೊಡಾತೆ ಬಾಜನ ದೆಕ್ಕುಡು ಅಡಿಗೆ ಶುರು ಮಲ್ಪೊಡು ಬೇತೆ ಬೇಲೆ ಪೂರ ನನ ಮಲ್ಪೊಡು ಚಿನಿ ದಾದ ತಿಂಡಿ ಮಲ್ಪುನು ತಿಂಡಿನಿ ನೀರು ದೋಸೆ ಮಲ್ಪುಗ ಅರಿ ಪಾಡ್ದು ಬಿಡ್ತೆ ಒಂಜೆ ರೊಟ್ಟಿ ಮಲ್ಪೊಡು ಜಿರ ನೀರು ದೋಸೆ ಮಲ್ಪೊಡು ಚಿನಿ ನೀರು ದೋಸೆ ಮಲ್ಪುಗ ಅಂದುಲ್ಲೆ ಅಂಚನೆ ಅರಿ ಕಡೆಪೈತೆ ಯಾನ್ ಕೋಡೆ ಕನ್ನಡ ಲಾಗ್ ಮಲ್ದೆ ಅಂಚ ನನ ಯಾನ್ ಒಂಜಿ ದಿನ ಕನ್ನಡ ಒಂಜಿ ದಿನ ತುಳು ಅಂಚ ಮಲ್ಪುಗ ಅಂದುಲ್ಲೆ ನಿಕುಲು ಇಷ್ಟೊಂದಾಲ ಪಂತುಜಾರ್ ಅಂಚಾದ್ ಇನಿ ತುಳು ಲಾಗ್ ಮಲ್ತೊಂದುಲ್ಲೆ ಅಂಚನೆ ಅರಿ ಕಡೆಪೈತೆ ಇತ್ತೆ ಅರಿಯ ಕಡೆದಾಂಡ್ ನೀರು ದೋಸೆಗ್ ನನ್ನ ಕಜಿಪುಗು ದಾದಂಡು ತೂಕ. ಇನಿ ಕ್ಯಾಬೇಜ್ ಬೊಕ್ಕ ಟೊಮೆಟೊ ತೌತುಂಡು ನಮ ತೌತೆದ ಸಾರು ಮಲ್ತುದು ಬೊಕ್ಕ ಕ್ಯಾಬೇಜ್ ಪಲ್ಯ ಮಲ್ಪುಗ ಇತ್ತೆ ಮೂರುವೆ ಇತ್ತೆ ತೌತೆ ಮೂರಿಯ ತೌತೆ ನೀರುಳ್ಳಿ ಟೊಮೆಟೊ ಪಾಡ್ದು ಬೇಯ್ಯರ ದೀಪ ಇತ್ತೆ. ಇತ್ತೆ ನಮ್ಮ ತೌತೆ ಒಂಜಿ ಮಸಾಲೆ ರೆಡಿ ಮಲ್ಪೊಡು ಐಕ್ ಒಂಜಿ ಪತ್ತೆಡ್ದು 12 ಮುಂಚಿ ಪಾಡೊಂದೆ ಸಣ್ಣಗೆ ಅವು ದಾದ ಗೊತ್ತುಂಡು ಹೆಚ್ಚ ಖಾರ ಅಜ್ಜಿ ಐಕೋಸ್ಕರ ಆತ ಮುಂಚಿ ಪಾಡ್ದೆ ಗಿಡ ಆತ ಬೋಡಾಪುಜಿ ಬೊಕ್ಕ 1.5 ಚಮಚ ಕೊತ್ತಂಬರಿ ಬೊಕ್ಕ ಒಂಜಿ 1/4 ಚಮಚ ಒಂತೆ ಕಮ್ಮಿ ಜೀರಿಗೆ ಈತೆ ಬಗ್ಗೆ ಪಾಡೊಂದಿನಿ ಒಂದೆನಕ್ಕೆ ತಾರಗೆಣ್ಣೆ ಪಾಡ್ದು ಒಂಚೂರು ಪೊದ್ ನಮ್ಮ ಇತ್ತೆ ಒಂದು ಪೊತ್ತು ದಾಂಡ್ ಇತ್ತೆ ಒಂದೇನು ಕಡೆಕ ಇತ್ತೆ ಒಂಜಿ ಕ್ಯಾಬೇಜ್ ಒಂಜಿ ಪಲ್ಯ ಮಲ್ಪರಂಡತೆ ಐಕ್ ಒಗ್ಗರಣೆಗೆ ದೀವೊಂದೆ ಇತ್ತೆ ನೆಕ್ಸ್ಟ್ ಬೆಳ್ಳುಳ್ಳಿ ಬೊಕ್ಕ ಸಾಸಿವೆ ಎರಡೇ ಬಗೆ ಪಾಡ್ದೆ ಬೆಳ್ಳುಳ್ಳಿ ಜೀರಿಗೆ ಪಾಡ್ದೆ ನೆಕ್ಸ್ಟ್ ಒಂದು ಕಾಯಿ ಚಟ್ನಿ ಮಲ್ಪರಿಗೆ ಕಾಯಿ ಮುಂಚಿ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಮೇ ಬೊಕ್ಕ ಒಂದು ಕಜಿಪುಗು ಈ ಕ್ಯಾಬೇಜಿಗೆ ತುಲೆ ಕಾಯಿ ಮುಂಚೆಲ್ಲ ಟೊಮೆಟೊ ಪೂರ ಕಟ್ ಮಲ್ತೀವಿ ಒಂದೆ. ಬೆಳ್ಳುಳ್ಳಿ ಕಾಯಿಂಡು ಬೊಕ್ಕ ಸಾಸಿವೆ ಚಟಪಟ ಪನೊಂದುಂಡು ಇತ್ತೆ ನಮ್ಮ ಒಂದು ಒಂಜಿ ಕ್ಯಾರೆಟ್ ಬೊಕ್ಕ ಕ್ಯಾಬೇಜ್ ಅಂಚನೆ ಟೊಮೆಟೊ ಕಾಯಿ ಮುಂಚಿ ಪೂರ ಪಾಡೊನ್ಗ ನೆಕ್ಕ್ ತುಲೆ ಕಾಯಿ ಮುಂಚಿ ಟೊಮೆಟೊ ಬೊಕ್ಕ ನೀರುಳ್ಳಿ ಅಂಚನೆ ಒಂತೆ ತಾರಾಯಿಲ ಪಿರೆತ್ತಿನ ಪಾಡ್ದೆ ದಾಯೆ ಪನ್ನಗ ನಮ್ಮ ಲಾಸ್ಟಿಗೆ ಪಾಂಡ ತಿನರೆಗ್ಲ ಐಕ್ ಆಪುಂಡು ಹತ್ತೊಂದು ಆಂಡ ವಿಷಯ ಎಂಚಿನ ಪನ್ನಗ ಬೇಗ ಒರಿಂಡ ಹಾಳಾಪುನೊಂದು ಸುರುಟೆ ಪಾಡೊಂದೆ ಇತ್ತೆ ಒಂದು ಮುಚ್ಚಿದ್ ಬೇಯ್ಪಾಗ ಒಂಚೂರು ಮಂಜಲ್ದ ಪೊಡಿ ಪಾಡುವೆ ಕಲ್ಲರ್ ಬರ್ಪುಂಡು ಒಂಚೂರು ಲಾಯ್ಕ್ ಆಪುಂಡು ರುಚಿಗೆ ತಕ್ಕ ಉಪ್ಪು ಪಾಡೊಂದು ರುಚಿಗೆ ತಕ್ಕ ಉಪ್ಪು ಒಂಚೂರು ಮಂಜಲ್ದ ಪೊಡಿ ಪಾಡೊಂದು ನಮ್ಮ ಒಂದೇನು ಇತ್ತೆ ಬೇಯರ ಬುಡ್ಕ ಒಂಚೂರು ಒಂಜಿ ಅರ್ಧ ಲೋಟದಾತ್ ಲೋಟಡ್ ನೆಟ್ ಒಂಜಿ ಅರ್ಧ ಲೋಟದಾತ್ ನೀರು ಪಾಡೊಂದುವೆ ಇತ್ತೆ ಒಂಜಿ ಚಟ್ನಿ ಮಲ್ತೊನುವೆ ಐಕೊಂದು ಈತ್ ತಾರಾಯಿ ಬೊಕ್ಕ 4 ಕಾಯಿ ಮುಂಚಿ ಒಂತೆ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಉಪ್ಪು ರುಚಿಗೆ ತಕ್ಕ ಒಂಚೂರು ಪುಳಿ. ಇತ್ತೆ ನಮ್ಮ ಚಟ್ನಿ ಕಡೆ ಉಂಡ ಚಟ್ನಿ ಕಡೆದಾಂಡ್ ನನ ಒಂಜಿ ಕಜಿಪುಗು ನಮ್ಮ ರೆಡಿ ಮಲ್ಪೊಡತೆ ಅನ್ನಗ ತೌತೆ ಬೇಯರ್ ದೀತುಂಡು ಐಕ್ ಒಂಜಿ ಕಡೆ ರೆಡಿ ಮಲ್ಪೊಡು ಕಡೆವೊಡು ರೆಡಿ ಮಲ್ತ್ ದೀತೆ ಕಡೆವೊಡು ಇತ್ತೆ ಐಕ್ ನಮ್ಮ ಪೊತ್ತು ದಿನಂಚಿನ ಸಾಮಾನು ಬೊಕ್ಕ ಮುಂಚಿನ ಪಾಡೋನೋಡು ಅಂಚನೆ ಒಂದು ಮಿಕ್ಸಿನ ಕೂಡ ದೆಕ್ಕುನ ಅಗತ್ಯ ಇಜ್ಜಿ ದಾಯ ಪನ್ನಗ ಚಟ್ನಿ ಕಡೆತಿನತೆ ನಮ್ಮ ಅಂಚ ಐಕತೆ ಒಂಜಿ ಕಪ್ಪು ತಾರೈ ಬೊಕ್ಕ ಒಂಜಿ ನೀರುಳ್ಳಿ ಬೊಕ್ಕ ರಡ್ಡರಿ ಬೆಳ್ಳುಳ್ಳಿ ಮೂಜರಿ ಬೊಕ್ಕ ಎರಡು ಮೂಜಿ ಯಾವುಂಡು ಬೊಕ್ಕ ಟೊಮೆಟೊ ರಡ್ಡು ಯಾನೆ ಒಂದು ಒಂತೆ ದಪ್ಪ ಬರಿಯರಿಗೋಸ್ಕರ ಈ ಒಂದು ಟೊಮೆಟೊನ ಪಾಡೊಂತೆ ಅಂಚ ಬೋಡಿ ತಿನ್ನೋಕ್ಲು ಪಾಡೋಲಿ ಇಜ್ಜಿಡ ಪಾಡಂದೆಲ್ಲ ಕುಲ್ಲೋಲಿ ಬೇಯ್ಪದೆಲ್ಲ ಪಾಡೋಲಿ ಪಜ್ಜಿಲ ಪಾಡೋಲಿ ಪಜ್ಜಿ ಪಾಡಂದಣ್ಣ ಮಾತ್ರ ಮಸ್ತ್ ಪೊರ್ತು ಅಂತ ಕೊಡ್ದಿಯೋಡಪ್ಪನು ಅಪ್ಪಣ ಪಜ್ಜಿ ಮುರಿ ಪೋಡತ್ತೆ ಐಕ್ಕೋಸ್ಕರ ಬೊಕ್ಕ ಇಜ್ಜಿಂದಂಡ ಬೇಯ್ ಒಂತೆ ಬೇಯ್ಯರ ಉಪ್ಪುನಗ ಪಾಡಂದಂಡ ಪಜ್ಜಿ ಪಾಡೋಲಿ ಅತಂದಂಡ ನಮ್ಮ ಬೇಯ್ಪದೆ ಪಾಡೋಡಪ್ಪುಂಡು ಅಂಚ ಯಾನಿತ್ತೆ ಪಜ್ಜಿ ಪಾಡೊಂದುಲ್ಲ ಅವು ಬೇಯ್ತದಿಜ್ಜ ಅಂಚಾದ್ ಅವೇನಿತ್ತೆ ಕಡೆದು ನಮ್ಮ ಐಕ್ ಪಾಡ್ಗ ಕುತ್ತಂಡಕ್ಕೆ ಒಂದು ಟೊಮೆಟೊ ಮೂತು ದಾಂಡು ಪನ್ನಗ ಒಂಚೂರು ಬೆಯ್ಯರಂಡು ಆಯ್ತು ಚೂರು ನೀರು ಇತ್ತಿನ ಆದ್ರಿಂದ ತಿರ್ತು ಬಿನ್ನಣ್ಣೆ ಈ ನಮ್ಮ ಮಸಾಲದ ಓಲು ಅಗತ್ಯ ಒಗ್ಗರಣೆ ಬೇಯರ್ ದೀಪ ಅಂಚನೆ ಆಯ್ತು ಬೋಡ್ತಿನ ಪೂರ ನಮ್ಮ ಅಪ್ಪಗನ ಪಾಡ್ದ ಮಸಾಲ ಐಟಮ್ ಹಾಕಿಬಿಟ್ಟು ತುಲೆ ಮಸಾಲ ರೆಡಿ ಆಂಡ್ ಮಸಾಲ ರೆಡಿ ಆಂಡ್ ಇತ್ತ ಒಂದು ಸೌತೆಲ್ಲ ಅಂಚನೆ ತುಲೆ ಮುಕ್ಕಾಲು ಬೇಯ್ದುಂಡು ನಾನು ಒಂಚೂರು ಬೇಯ್ಯರ ಉಂಡು ಐಗೆ ಇತ್ತೇನೆ ಪಾಡೋನು ಅಂದ ಯಾಕಂದ್ರೆ ಟೊಮೆಟೊ ಪಾಡ್ಬೇಕು ಅಂಚಾದ ಇತ್ತೆ ಪಾಡೋನ್ಗ ತುಲೆ ಇತ್ತೆ ಅರೆಪ್ಪು ಸೇರ್ಪಂದೆ ನೆಕ್ಕ ಅರೆಪ್ಪು ಪಾಡ್ದೆ ಒಂದನತ್ತು ಒಂತೆ ನೆಟ್ಟೆ ಬೇಯ್ಯಾಡು ಅಪ್ಪಗ ಸರಿ ಆಪುಂಡವು ಅಂಚ ಇತ್ತಂತೆ ಬೇಯ್ಯಾಡತ್ತೆ ನಮ್ಮನ್ನ ಕ್ಯಾಬೇಜ್ ಎಲ್ಲ ರೆಡಿ ಆಂಡ್ ಇತ್ತೆ ಉನ್ನೆಲ್ಲ ತಿರ್ತೀವಿ ಒನ್ಗ ಇತ್ತೆ ನೀರು ದೋಸೆ ಕಾವಲಿ ದೀವೊಂದೆ ಇತ್ತೆ ಒಂಜಿ ನೀರು ದೋಸೆ ಅಲ್ಪುಗ ಪೇರು ಬರ್ತನೆ ಓ ಯಾನಾತ್ ಬರ್ತಾದ ನಿಮ್ಗೆ ಗೊತ್ತಾಯ್ತು ಜುಮಾರ ಕೊಡೆ ಚಟ್ನಿಲ್ಲ ನೀರು ದೋಸೆ ಎಲ್ಲ ರೆಡಿ ಆಂಡ್ ಇನ್ನೇ ತಿಂಡಿ ತಿನ್ನಲೆ ಬಲೆ ಬಲ್ಲೆ ಮಾತೆರ್ಲ ನೀರು ದೋಸೆ ತಿನ್ಕ ಮಾತೆರ್ನಲ್ಲಿ ತಿನ್ನಾಣಿ ಇತ್ತೆ ಯಾನ್ ಕುಲ್ದೆ ತಿನ್ನರೆ ತೂಲೆ ಕಾಯಿ ಮುಂಚಿದ ಚಟ್ನಿ ಕೊತ್ತಂಬರಿ ಸೊಪ್ಪು ಕಾಯಿ ಮುಂಚಿ ಪಾಡ್ದು ಬೊಕ್ಕ ನೀರು ದೋಸೆ ಬೊಕ್ಕ ಚಾ ಇತ್ತೊಂಜಿ ಮುಂಚಿದ ತೊಟ್ಟು ದೆಪ್ಪುವೆ ತೊಟ್ಟು ದೆತ್ತು ದಿಂಡ ಸುಲಭ ಆಪುಂಡತೆ ಕಾಂಡ ಬೇಗ ಬೇಗ ಅಡಿಗೆ ಮಲ್ಪುನಗ ಮಾತ ಪಾಡ್ರೆ ಅಡ್ಡ ಆಪುಂಡು ಐಕೋಸ್ಕರ ತೊಟ್ಟು ದೆತ್ತೊಂದುಲ್ಲೆ ಬಯ್ಯಾಂಡ್ ಚಾದಿಯೆ ಮೊಕುಲು ಮಾತ ಚಾ ಬರೊಂದುಲ್ಲ ಎನ್ನ ಮೈತ್ನೆ ಬತ್ತುದೇರು ಅಂಚ ಮಾತ ಒಟ್ಟುಗು ಚಾ ಬರೊಂದುಲ್ಲ ಇನಿತ ದಿನಚರಿ ಚಾ ಪರ್ದಾಂಡ್ ಬಯ್ಯದ ಬೊಕ್ಕ ನಮ್ಮ ಬಯ್ಯಾಗ ಒಂಜಿ ನುಪ್ಪುಗು ದಿಂಡಾಂಡ್ ಅವು ಒಂಜಿ ದೀಪ ಬೊಕ್ಕ ನಿಕ್ಲೆಗ್ ಎನ್ನ ವೀಡಿಯೋ ಇಷ್ಟ ಆಂಡ್ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಏರು ವಿಜಯ ಲಾಕ್ಸ್ ಬೆದ್ರಾಗ್ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪುಲೆ ನಿಕ್ಲ ಸಪೋರ್ಟ್ ಎಂಕ್ ಮಸ್ತ್ ಮುಖ್ಯ ಬೊಕ್ಕ ಒಂಜಿ ದಿನ ಕನ್ನಡ ಒಂಜಿ ದಿನ ತುಳು ಪಾಡುವೆ ಕೋಡೆ ಕನ್ನಡೊಡು ಪಾಡ್ದೆ ಇನಿ ತುಳುಟ್ಟು ಪಾಡುವೆ ಎಲ್ಲ ಕನ್ನಡ ಪಾಡುವೆ ಮಾತೆರ್ಲ ಸಪೋರ್ಟ್ ಮಲ್ಪುಲೆ ಕನ್ನಡದಕುಲ್ಲ ತುಳುತಕುಲ್ಲ ಮಾತೆರ್ಲ ಸಪೋರ್ಟ್ ಮಲ್ಪುಲೆ ಪನೊಂದು ಇನಿತ ವೀಡಿಯೋ ಮುಗಿತೊಂದುಲ್ಲೆ ಹಾಯ್ ಬೊಕ್ಕ ಏರ್ ಮಾತ ಕಮೆಂಟ್ ಮಲ್ದೆರ್ ಅಕ್ಲೆ ಮಾತೆರೆಗ್ಲ ಸೊಲ್ಮೆಲು. ಮಾತೆರೆಗ್ಲ ಹಾಯ್ ಪನೊಂದು ಇನ್ನಿತ ವೀಡಿಯೋನ್ ಮುಗಿತಂದ್ರಲ್ಲ. ಬಾಯ್ ಬಾಯ್, ಎಲ್ಲೆ ಬರ್ಪೆ.